ಹಾಯ್ ಮಾಂತ ಎನ್ನ ತುಳು ಬಾಂಧವರಿಗೂ ನಮಸ್ಕಾರ. ತುಳು ಕಿಚನ್ಗೆ ಸ್ವಾಗತ. ಇನ್ನಿತ್ತ ಎನ್ನ ರೆಸಿಪಿ ಕೊಜಪುಡ್ತು ಅಲೆ ಮಲ್ಪನ ಬಗ್ಗೆ. ಪ್ರಿಯ ಬಂಧುಲೆ ನಿಕ್ಲು ನನ್ನಲ ಎನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಾಡ್ತಾ ಜರ್ನಂಟ ದಯಮಾಡ್ತು ಸಬ್ಸ್ಕ್ರೈಬ್ ಮಾಡ್ಪಲೆ ಬಂಧುಲೆ ಎಂಕ್ ಸಪೋರ್ಟ್ ಕೊರ್ಲೆ. ಒಂಜಿ ಪ್ಯಾಕೆಟ್ ಕೊಜಪ್ಪು ಏನು ದೆತ್ತೊಂತೆ ಐಡ್ತು ಒಂಜಿ ಕಪ್ಪು ತಾತು ಮಿಕ್ಸಿಗೆ ಏಡು ಪಾಡೊಂತುಲ್ಲೆ. ಅಂಚನೆ ದುಂಬು ಕಟ್ಟು ಮಾಡ್ದೀನಿ. ಅಂಚಿನ ಎಲ್ಲೆ ರಡ್ಡು ತುಂಡು ಶುಂಠಿ, ಅಂಚನೆ ಎಲ್ಲೆ ಒಂಜಿ ಕಾಯಿ ಮುಂಚಿ, ಅಂಚನೆ ರುಚಿಗೆ ಬೋಡ ಏನಾಯ್ತು ಉಪ್ಪು, ಒಂಜಿ ಗ್ಲಾಸ್ ನೀರ್ಲ ಏನು ಪಾಡ್ತು ಹಿಂದೇನು 5 ಸೆಕೆಂಡು ಏನು ಗ್ರೈಂಡ್ ಮಾಡ್ತು ತುಲೆ ಬಂದುಲೆ ಅಲ್ಲೇ ರೆಡಿ ಆಂಡು ಇಂದು ಮಸ್ತ್ ರುಚಿಕರವಾದ ಉಪ್ಪುಂಡು ಆರೋಗ್ಯಕ್ಲ ಮಸ್ತ್ ಇಂದು ಎಡ್ಡೆ. ಪ್ರಿಯ ಬಂಧುಲೆ ನಿಕ್ಲು ನನ್ನಲ ಎನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಾಡ್ತಿದ್ದೀರ ನಾಟ ದಯಮಾಡ್ತು ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ. ಧನ್ಯವಾದಗಳು ಬಂಧುಲೆ, ನಮಸ್ಕಾರ.